ಅಹಂಕಾರ ಗೆಂದುಂಡು ಪ್ರೀತಿ ಸೋತನು ಮನ್ಪಿನ ಒಂಜಿ ಪಾತ್ರದ ಮಿತ್ತು ಈ ಒಂಜಿ ನಾಟಕ ಇನಿ ನಡೆದ ಮನ್ಪನಲ್ಲಿ ಚುರುಟು ನಮಗೆ ಖುಷಿ ತಿಲ್ಪುನಕ್ಕತ್ತಂಡು ಬೊಕ್ಕ ನಮಗೆ ಮಸ್ತ್ ಬುಲ್ಪುನಕ್ಕ ಮಸ್ತ್ ಖುಷಿ ಅಣ್ಣ ಮಸ್ತ್ ಪಂಡ ಅವನ್ ಪನರ ಆಪು ಜಾತ್ ಖುಷಿ ಅಣ್ಣ ಸತ್ಯ ಮನ್ಪ ನಾನು ಯಾಪಲ ಬುಲ್ಪುಜಿ ಇನ್ನು 3 ಸಲ ಬುಲ್ತೆ ಒಂದು ನಾಟಕ ಬಂಡ ನಾಟಕರದ್ದು ಜಾಸ್ತಿ ಪಿಕ್ಚರ್ ತೂಯಿನಂಚಿನ ಅನುಭವ ಆತುಂಡು ಎಡ್ಡೆ ಎ ಸಿ ಹಾಲ್ಡ್ ಒಂಜಿ ಅದ್ಭುತವಾದ ಒಂಜಿ ಫೀಲಿಂಗ್ಸ್ ಬೈದುಂಡು ಕಣ್ಣನಿ ಹೊಡೆದಿನಲ್ಲ ಡೈಡು ಜೋಕುಲು ಅನ್ನತ್ತರ ಪೆರಾತೆ ಆಣ ಲಾಸ್ಟ್ಗೆ ಒಂಜಿ ಬುಲಿಪುನ ಒಂಜಿ ಸೀನ್ ಇತ್ತು ನನಗೆ ಅಡ್ಡು ಬೊಟ್ಟು ಕಣ್ಣು ಅದು ಕವತ್ತನು ಅವು ಲಾಸ್ಟ್ಗನ ಕಂಟ್ರೋಲ್ ಆಗ್ಬೋದು ಅದು ಸುರುತ್ತ ಪ್ರದರ್ಶನ ಈತ್ತು ಪೊರ್ಲುದು ಈತ್ತು ಫಿಟ್ ಅದು ಈತ್ತು ಪರ್ಫೆಕ್ಟ್ ಉಂಡದೆ ಬಹುಶಃ ನಮ್ಮ ತುಳು ರಂಗಭೂಮಿಡ್ ಒಂಜಿ ಚರಿತ್ರೆನ ಬರೆಪಿನಿಂಚಿತ್ತಿನ ಒಂಜಿ ನಾಟಕ ಒಂದು ಆತು ಸೂಪರ್ ಆತು ದುಂಬು ನಮ್ಮ ಅಪ್ಪ ಅಮ್ಮಗೆ ಅಂಡ ಅಡ್ಜಸ್ಟ್ಮೆಂಟ್ ಆವಂದಿತ್ತಾರೆ ಇತ್ತ ಪೊರ್ತಿ ಏತ್ ಇಂಪಾರ್ಟೆಂಟ್ ಪಂಡ ನೆಟ್ಟೊಂಜಿ ತೂವಲಿ ಐನೊಂಜಿ ಇತ್ತದ ಸಮಾಜಕ್ಕೆ ಒಂದು ತೂಪದ ಕೊಡ್ತೇವೆ ಜನಕುಲು ಕಾಪು ರಂಗತರಂಗದ ವೇದ ವಿಕ್ರಮನ ಪ್ರತಿವರಿಲ ಇಲ್ಲಗ ಲೆಪ್ಪುವೇರು ಊರುಗು ಲೆಪ್ಪುವೇರು ಆಗ್ಲಿನ ಆಗ್ಲ ಕಥೆನ ಕೇನು ನಿರೀಕ್ಷೆ ಉಂಡು ಪ್ರತಿ ವರ್ಷ ಎಂಗ್ಲೊಂಜಿ ಫಸ್ಟ್ ಶೋಕ್ ನಿರೀಕ್ಷೆ ಬರ್ಪ ಆ ನಿರೀಕ್ಷೆ ಸುಳ್ಳಾತಜಿ ಅಂಡ್ ಈ ಸರ್ತಿ ನಾಟಕ ಒಂಜಿ ಹೊಸ ಟೈಪು ಒಂಜಿ ಧಾರಾವಾಹಿ ಫಿಲ್ಮ್ ರೇಂಜಡ್ ಉಂಡು ಅಂಡ್ ಅవి ಜನಕ್ಕೂ ಎಂಚೆ ದೆತನು ಇರ್ತೋಡು ಇತ್ಯದ ಕಾಲಘಟ್ಟಕ್ಕೂ ಸೂಕ್ತವಾಯಿನ ವಿಷಯ ಎಡ್ಡೆ ಬೈದನು ಮಾತೇರ್ನ ಆ್ಯಕ್ಟಿಂಗ್ ವಿಶೇಷ ಅವೇ ಕಣ್ಣನಿ ಬಿಡಿದಿ ಒಂಜಿ ಸಂಶಯ ಬರಂದಿಲ್ಲ ಎಂಚೆ ಇಪ್ಪೋಡು ಒರಿಯನ್ ಕೌಟುಂಬಿಕ ಕಥೆ ಒರಿಯನ್ ಅರ್ಥ ಮಾಡ್ತೊಂದು ಎಂಚೆ ಇಪ್ಪೋಡು ಬಂದ್ಬಿಟ್ಟು ಈ ನಾಟಕ ತ್ವಜಾದ ಕೊಡ್ತಾರೆ ಆಲ್ ದ ಬೆಸ್ಟ್ ರಂಗದ ಕಾಪುದ ಟೀಮ್ ಬಂದಾಗ ಜನಗಳಿಗೆ ಒಂಜಿ ಬೇತಿನ ಎಕ್ಸ್ಪೆಕ್ಟೇಷನ್ ಒಪ್ಕೊಂಡು ಆ ಭರವಸೆಗೆ ತರಿಯಾನ ಮುಲ್ಪ ಇನ್ನು ಬೋಡ ಪೂರ ತೆಗೆದನು ಕಾಮಿಡಿ ಕತೆ ಕೊಂಚ ಎಡ್ಡೆ ಒಂಜಿ ಸೆಂಟಿಮೆಂಟ್ ಸ್ಟೋರಿ ಕೊಡ್ತಾರೆ ಮಾತೆರೆಗಳ ಇತ್ತದ ಯೂತ್ಗೆ ಬೋಡುತ್ತಿನ ಈ ದಾಂಪತ್ಯ ಬಿರುಕು ದಾಯಗ ಹಾಪುಂಡು ಅವನ್ನೆಟ್ಟು ತೂಯಿನಗಳ ಅರ್ಥ ಹಾಪುಡು ನಮ್ಮ ಇಂಚ ಬದುಕೊಡಂದ ಗೊತ್ತಾಪುಂಡು ಭಾರಿ ಶೋಕ ಈ ಸ್ಟೋರಿ ಬಂದಾಗ ಪಂಡ ಒಂಜಿತ್ತಲ್ಲ ಇನ್ನಿ ಕೂಡ ಆಪಿನ್ಲ ಅಂಚೇನೆ ಒಂಜಿ ಇಲ್ಲ ಪೊಂಡ ನಾನು ದೂರ ಎಂಚ ಮಲ್ಪುನ ಇಲ್ಲದಾಗಲೇ ಮಲ್ಪುನ ಒಬ್ಬರು ಸ್ಟೋರಿ ಭಾರಿ ಲೈಕ್ ಇತ್ತು ನಾಟಕ ಬಾರಿ ಶೋಕ ಆತಂಡು ಒಂದು ಅದ್ಭುತವಾದ ಬೈದನು ರಂಗದ 21 ನಾಟಕ ಒಂದು ಆಲ್ಮೋಸ್ಟ್ 21 ನಾಟಕಗಳು ಏನೊಂಜಿ 17 ನಾಟಕ ದೂತೆ ಒಂಜೇರ್ದು ಮೀರಿಸಾವನಂಚಿನ ನಾಟಕ ಒಂದಂತೂ ಅದ್ಭುತವಾಯ್ತಂಡು ಒಂದು ಆಯ್ನದ ಬೇಗ ನೂತು ಪ್ರದರ್ಶನ ಆಪುಂಡು ಎಂಗಳು ಮಾತೆಲ್ಲ 100ನೇ ಪ್ರದರ್ಶನ ತುಪ್ಪಿನ ಅವಕಾಶ ಎಂಗಳು ತಿಕ್ಕೊಂಡು ಬಂದು ಎಸ್ 100% ಎಡ್ಡೆ ಕತೆ ಕೊಡ್ತೇವೆ ಒಂದು ನಾಟಕ ಬಂಡ ನಾಟಕರದ್ದು ಜಾಸ್ತಿ ಪಿಕ್ಚರ್ ತೂಯಿನಂಚಿನ ಅನುಭವ ಆತುಂಡು ಎಡ್ಡೆ ಎ ಸಿ ಹಾಲ್ಡ್ ಒಂಜಿ ಅದ್ಭುತವಾದ ಒಂಜಿ ಫೀಲಿಂಗ್ಸ್ ಬೈದುಂಡು ಸೊ ರಂಗವು ಹ್ಯಾಟ್ಸ್ ಅಪ್ ಸೂಪರ್ ಇತ್ತು ನಾಟಕ ಸಾಮಾಜಿಕ ಬೊಕ್ಕ ಈ ಸತ ವರ್ತಮಾನೋಡು ಏನು ನಡತೊಂದುಂಡು ಆ ವಿಷಯನ ಶೋಕ ಅದು ತೋಜಪ್ಪದೇರು ಫಿಲ್ಮ್ಡ್ಲ ಜಾಸ್ತಿ ನೆಕ್ ರಿವ್ಯೂ ಕೊರಲಿ ಥ್ಯಾಂಕ್ ಯು ಖುಷಿಯಾದ ರಿವ್ಯೂ ಕೊರಲಿ ಸೂಪರ್ ಇತ್ತಂಡು ದುಮ್ಮದ ಕಾಲಾಡುಂಬತ ಫ್ಯಾಮಿಲಿ ಏತು ಅನ್ಯೋನ್ಯತೆವಾದಿತ್ತಂಡು ಏತು ಖುಷಿ ಇತ್ತೇರು ಆ ಬಾಂಡಿಂಗ್ ರಿಲೇಷನ್ಶಿಪ್ ಆತು ಸ್ಟ್ರಾಂಗ್ ಇತ್ತಂಡು ಪಂಡ ದುಮ್ಮದ ಮಾತಾಡಲಂತನಾಗ ಆತು ಆ ಒಂಜಿ ಫ್ಯಾಮಿಲಿ ಮಸ್ತ್ ಸಮಯ ಬಿಟ್ಟು ಮಾತು ಖುಷಿ ಇಟ್ಟಿಪ್ಪರು ಎಂಚಿನ ಇತ್ತನಲ್ಲ ಆಂಡ ಇತ್ತದ ಎಂಚಿನ ಪಂಡ ಒಂಜಿ ಮೆಸೇಜಿಗೆ ಕೋಪ ಫ್ಯಾಮಿಲಿ ಡಿವೈಡ್ ಆಪಿನ ಒಂದು ಪೂರ ಮಸ್ತ್ ಆ ಒಂದು ಡೈವರ್ಸ್ ಕೇಸಸ್ ಪೂರ ಹೇಸ್ಟುಂಡು ಆಂಡ ಒಂದು ಒಂಜಿ ನಾಟಕದ ಮುಖಾಂತರ ಜನಕ್ಕಲಿಗೆ ಮೆಸೇಜ್ ಕೊರ್ಪಿನ ಆಯ್ತು ನಂಬಿಕೆದ ಮಿತ್ತ ಅಪನಂಬಿಕೆ ಮಲ್ಪಂದೆ ಫ್ಯಾಮಿಲಿ ಅಡ್ಲ ಒಂಜಿ ಮಲ್ಪನಂಚಿನ ಎಡ್ಡೆ ರೀತಿ ಮೆಸೇಜ್ ಕೊಡ್ತಾರೆ ಭಾರಿ ಶೋಕ ಆಯ್ತು ಕಾಮಿಡಿ ಎಮೋಷನ್ಸ್ ಒಂಜಿ ಕಣ್ಣನಿ ಬುಡಿದಿನ ಮಿಡ್ಲಿಡಿಪುನ ಒಂಜಿ ದಾದಾಗುಲು ಬಾಂಧವ್ಯತೆ ತೋಜಾದರ ಭಾರಿ ಶೋಕ ಆಯ್ತು ಸೂಪರ್ ಶರತ್ತನ್ನೇ ಬರುತ್ತಿನ ಭಾರಿ ಖುಷಿ ಬೊಕ್ಕ ಯಾರು ಬಂಟ್ವಾಳದ್ದು ಬರ್ತೀನಿ ನಿಂಗು ರಿಯಲಿ ಫ್ರಮ್ ಮಸ್ಕಟ್ ಸೊ ಸೂಪರ್ ನಾಟಕ ಎಂಕ್ಲಿಗೆ ಅವು ಒಂಜಿ ಅಲ್ತರದ್ದು ಬತ್ತಿನ ಸಾರ್ಥಕ ತೂದು ಬೊಕ್ಕ ಪ್ರತಿ ಒಂಜಿ ಪಾಟ್ ಸೂಪರ್ ಮಲ್ತದೆ ರಿಯಲಿ ಏರ್ಲಾಡ್ ವೇದ ವಿಕ್ರಮ್ ಐದರ್ ಪೂರ ಸೂಪರ್ ಪೂರ ಎಲ್ಲ ಭಾರಿ ಸ್ಪೆಷಲ್ ಅದು ಮಲ್ತದೆ 100 days ಶೂರ್ ಈ ಡ್ರಾಮಾ ಬಟ್ ಆಲ್ ದಿ ಬೆಸ್ಟ್ ಶರತ್ ಆ್ಯಂಡ್ ಟೀಮ್ ಭಾರಿ ಶೋಕುಂಡು ಒಂಜಿ ಫ್ಯಾಮಿಲಿ ಸ್ಟೋರಿ ಕಣ್ಣನಿ ಬೊಡೆದಿ ಎಂಚ ಒಪ್ಪೋಡು ಅನ್ಬಿನಂಚಿನ ಮೀನಿಂಗ್ಫುಲ್ ಆಯ್ನ ಎಡ್ಡೆ ನಾಟಕ ಮಾತೆರ್ಲ ಬದು ತೂಲೆ ಸಕ್ಸಸ್ ಮನ್ಬುಲೆ ಈ ನಾಟಕನ ಭಾರಿ ಶೋಕ ಆತನು ಸೂಪರ್ ನಾಟಕ ಶರತ್ ಉಚ್ಚಿಲ ಬಕ್ಕ ಕಾಪು ತಂಡ ಯಾಪಲ ಮಲ್ಪುನ ನಾಟಕ ಕೌಟುಂಬಿಕವಾದ ಪೂರೇನ ಒಟ್ಟು ಮಲ್ಪುನಂಚಿನ ಒಂಜಿ ಸ್ಪಷ್ಟ ಸಂದೇಶ ಕೊಡ್ದು ಮಲ್ಪುನಂಚಿನ ನಾಟಕ ನೆಟ್ಟು ಒಂಜಿ ಇತ್ತದ ಸಮಾಜಡು ಉದ್ವೇಗ ಅವಂದೆ ಸಮಾಜಡು ನಮ್ಮ ಒಲ್ಲತ್ತವಲೆ ಕುಲ್ದು ಪಾತ್ರದ ಸರಿ ಮಲ್ಪುನಂಚಿನ ಒಂಜಿ ಸ್ಪಷ್ಟ ಸಂದೇಶ ಕೊತ್ತೆ ನಾಟಕ ಸಕ್ಸಸ್ ಆವಡ್ ವೆರಿ ಗುಡ್ ಫ್ಯಾಮಿಲಿ ತೂಪುನ ಡ್ರಾಮಾ ನೆಟ್ಟು ಮಸ್ತ್ ಒಂಜಿ ಎಂಚ ಪಂಡ ಇಂದೊಂಜಿ ಸಂದೇಶ ಕೊಡ್ತೇವೆ ಒಂಜಿ ನೆಕ್ ಇಂದು ಎಡ್ಡೆ ಇಂದು ಫ್ಯಾಮಿಲಿ ಸಮೇತ ಬತ್ತು ತೂಪುನ ಒಂಜಿ ಡ್ರಾಮಾ ಎಕ್ಸಲೆಂಟ್ ಪೂರನೆಲ್ಲ ಎಡ್ಡೆ ಆ್ಯಕ್ಟಿಂಗ್ ಆತನು ಇನ್ನು 100 days ಗ್ಯಾರಂಟಿ ಬರ್ಬೋದು ಥ್ಯಾಂಕ್ ಯು ಅಹಂಕಾರ ಗೆಂದುಂಡು
ಪ್ರೀತಿ ಸೋತನು ಮನ್ಪಿನ ಒಂಜಿ ಪಾತ್ರದ ಮಿತ್ತು ಈ ಒಂಜಿ ನಾಟಕ ಇನಿ ನಡೆದ ಮನ್ಪೊನೊಲಿ ದಯಪಂಡ ರಂಗತರಂಗದ ಈ ಒಂಜಿ ಪ್ರಬುದ್ಧ ಕಲಾವಿದರನ್ನ ತನ್ನ ಒಂಜಿ ಅಕಲ್ನ ಒಂಜಿ ಚಾಕಚಕ್ಯತೆ ಮುಲ್ಪ ಪೊರ್ಲುಡು ತೊಜಪಾದಿರು ದಯಪಂಡ ಈ ಒಂಜಿ ಅಭಿನಯ ಮಲ್ತದು ಜನಕಲ್ನ ಒಂಜಿ ಮನಸ್ಸು ಮುಟ್ಟೋಡು ಪಂದಂಡ ಐತ ನೈಜ ಒಂಜಿ ಬೋಡ್ತಿನಂಚಿನ ಒಂಜಿ ಆ್ಯಕ್ಟಿನ್ ಮಲ್ಪೊಡಾಪುಂಡು ಆ ಒಂಜಿ ಆ್ಯಕ್ಟಿನ್ ಇನಿ ಪ್ರಬುದ್ಧ ಕಲಾವಿದರು ಮಲ್ದೇರು ಅಂಚಾದ ಮಾತೆ ನನ್ನ ಮನಸ್ಸಿಗೆ ಅವು ಮುಟ್ಟುದು ಕಡೇತ ಸೀನು ಮಾತೆಲ್ಲ ಗೊತ್ತಿತ್ತಿನ ವಿಷಯ ಒಂಜಿ ರಡ್ಡು ಬೊಟ್ಟ ಕಣ್ಣೀರು ಪಾಡದೆ ಪೋಯರು ಅಂಚಾದ ಸಮಾಜಗೂ ಎಂಚಿನ ಒಂಜಿ ಸಂದೇಶ ಕೊರಡ ಅವೇ ನೀನು ನಮ್ಮ ರಂಗತರಂಗದ ಕೊಡ್ತೇರು ಅಂಚಾದ ಒಂದು ಜನಮನ್ನಣೆ ಬಾಡಿದ ಅಂಚಿನ ಒಂಜಿ ನಾಟಕ ಪನ್ಪಿಟ್ಟು ರಡ್ಡು ಪಾತ್ರಚ್ಚಿ ಕಣ್ಣನಿ ಬಡಿದು ಬಂಡಿ ಒಕ್ಕ ಒಂಜಿ ಅನುಮಾನ ಒಂದು ಪುರಲ ಉಂಡು ಅವು ನಮ್ಮ ಸರಿ ಅಂತಂದು ಒಟ್ಟಿಗೆ ಕುಲ್ದುದಾದಂತ ಪಾತೆರ್ದೊಂದು ಮಂತುಂಡ ಜೀವನ ಸರಿ ಹೋಗ್ಕೊಂಡಾತು ನಮ್ಮ ಕಣ್ಣನಿ ಬಡಿದಿನಲ್ಲ ಡೈಡು ಜೋಕುಲು ಅನ್ನತೆರ ಪೆರಾತೆ ಆಂಡ ಲಾಸ್ಟ್ಗೆ ಒಂಜಿ ಬುಲಿಪುನ ಒಂಜಿ ಸೀನ್ ಇತ್ತು ನನಗೆ ರಡ್ಡು ಪೊಟ್ಟು ಕಣ್ಣು ಅದು ಕವತ್ತನು ಅವು ಲಾಸ್ಟ್ಗನ ಕಂಟ್ರೋಲ್ ಆಗ್ಬೋದು ಅದು ಸೂಪರ್ ನಾಟಕ ಭಾರಿ ಶೋಕದ ನಾಟಕ ಲಾಸ್ಟ್ ಎಂಡಿಂಗ್ ಈತು ಸೂಪರ್ ಆದುತ್ತಂಡ ಮಾತೆರ್ಲ ಬುಲ್ತೊಂದುತ್ತೇರು ಏಪಲ ಸುರುತ ಪ್ರದರ್ಶನ ಒಂಜಿ ನಮ್ಮನೆ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಬರ್ಪ ನಮ್ಮ ಈತೆ ಅವನು ಆಂಡ ಒಂದು ಸುರುತ ಪ್ರದರ್ಶನ ಈತು ಪೊರ್ಲುದು ಈತು ಫಿಟ್ ಆದು ಈತು ಪರ್ಫೆಕ್ಟ್ ಉಂಡದೆ ಬಹುಶಃ ನಮ್ಮ ತುಳು ರಂಗಭೂಮಿಡ್ ಒಂಜಿ ಚರಿತ್ರೆನ ಬರೆಪಿನಿಂಚಿತ್ತಿನ ಒಂಜಿ ನಾಟಕ ಒಂದು ಆತು ಸೂಪರ್ ಆತನು ವಿಕ್ರಮ್ ವೇದ ದಿ ಬೆಸ್ಟ್ ಡ್ರಾಮಾ ಕಣ್ಣನೆ ಬಿಟ್ಟಿದ್ದು ಒಂಜಿ ಗಲಾಟೆ ಮಲ್ತೊಂಡೆರಡ ಆಯ್ತು ಎಫೆಕ್ಟ್ ಜೋಕುಲು ಏತು ಬೂರುಡು ಈ ನಾಟಕ ತೂವಡೆ ಅದಾಗ ಮಾತ್ರ ಗೊತ್ತಾಪಿನಿ ಆಯ್ತಾ ಎಫೆಕ್ಟ್ ದಾದ ತೆಂಕೆ ಆ್ಯಕ್ಚುಲಿ ಬಾಲೆ ಇಲ್ಲ ಬಟ್ ಮಲ್ಲಾಂಡಲ್ ಇಂಚನೆ ನಮ್ಮ ಗಲಾಟೆ ಮಲ್ತೊಂಡಾಗಲಿ ಏತು ಎಫೆಕ್ಟ್ ಆಪುಂಡು ಒಂದು ಕ್ಲಿಯರ್ ಗೊತ್ತಾಪುಂಡು ಕರಿನ ಮುಜ್ಜು 4 ತಿಂಗಳು ಬಕ್ಕ ಭಾರಿ ಮಲ್ಲ ನಿರೀಕ್ಷೆ ಇತ್ತಿಂದ ಬಣ್ಣಗ ಪೋಸ್ಟರ್ ಬಿಡುಗಡೆ ಮಾಡಿ ಐದಾಗಲ ಪ್ರಚಾರದ ವೀಡಿಯೋ ಆಡೊಂದು ಬರ್ತೂನಾಗ ನಿರೀಕ್ಷೆ ಇತ್ತೇನೆ ಐದೊಟ್ಟಿಗೂ ಶರತ್ತನ ನಿರ್ದೇಶನ ಬಣ್ಣ ಈ ವರ್ಷ ಪ್ರಸನ್ನ ಶೆಟ್ಟಿಗೆ ರೆಸ್ಟ್ ಮಾನಿವೇಟಿಗೆ ರೆಸ್ಟ್ ಅದು ಖಾಲಿ ಆ್ಯಕ್ಟಿಂಗ್ ಮಾತ್ರ ಸಂಪೂರ್ಣ ನಿರ್ದೇಶನ ಕತೆ ಪೂರ ಜವಾಬ್ದಾರಿ ಶರತ್ ಪ್ರೇರಿದವರ ಮಕ್ಕಳಿಗೆ ಮಂಡಿ ವೆಚ್ಚ ಆ್ಯಕ್ಟಿಂಗ್ ಮಾತ್ರ ಮಲ್ಪನೆ ಬೇಲೆ ಆ ಒಂಜಿ ನಿರೀಕ್ಷೆ ಇತ್ತೇನೆ ಬಜ್ಜುಗಳು ಹಿಡಿದು ಬತ್ತದ ಕಾಪು ಮಾರಿಯಮ್ಮನ ಸನ್ನಿಧಾನ ಖಂಡಿತ ಆತನೆ ಇನ್ನೇ ಪ್ರಥಮ ಪ್ರದರ್ಶನ ಪನ್ಪಿನವು ಅವು ಪ್ರದರ್ಶನಲ್ಲ ಆಗ್ಲಿಗೆ ಅನುಭವವಾಗಿ ಅವೇನು ಸರಿ ಮಲ್ಪರಂಜಿ ಅವಕಾಶ ಬಕ್ಕ ಅವು ಪ್ರದರ್ಶನ ಆಯ್ಲೆಕ್ಕನೆ ಸುಮಾರು 5 ಪ್ರದರ್ಶನ ಆಯ್ಬಕ್ಕ ಅವು ಆ ನಾಟಕ ಅಡೆಗೆ ಕುಲ್ಲುಡು ಖಂಡಿತ ಒಂಜಿ ದುಂಬುದ ಪಿಕ್ಚರ್ ತೂನ ಗೊತ್ತಾಪಡು ಒಂಜಿ ಸಂಶಯ ಬತ್ತನ ಬುಡಿದಿ ಕಣ್ಣನೆ ರಡ್ಡು ರೂಮ್ ಇಪ್ಪುನ ಕತೆ ನಮ್ಮ ಪಿಕ್ಚರ್ ತೂತ ಮಸ್ತ್ ಪಿಕ್ಚರ್ ತೂತ ಆ ಪಿಕ್ಚರ್ದ ಕತೆ ಒತ್ತೆ ನಮಗೆ ಈ ಕಾಲಘಟ್ಟದ ನಾಟಕರು ವಿಶೇಷವಾದ ಪನ್ನೊಂದಾಂಡ ಒಂದು ನಾಟಕ ಪನ್ಪಿನತ್ತು ಒಂದು ನಮ್ಮ ನಾಟಕದ್ದು ನಾಟಕ ಪಿದೆ ಪದ ಪನ್ಪೆ ಇಲ್ಲ ನೆತ್ತ ಫ್ಲೋ ಚೇಂಜ್ ಮಾಡಿದೇರು ಫುಲ್ ಒಂಜಿ ಸಿನಿಮಾ ರೀತಿ ಸ್ಟಾರ್ಟಿಂಗ್ ಹಿಡಿದು ಎಂಡ್ ಮುಟ ಸಿನಿಮಾ ಆ್ಯಕ್ಟಿಂಗ್ ಬೇಕಾ ಆ ಫ್ಲೋವೇ ಸಿನಿಮಾದ ಲೆಕ್ಕ ಅಂದೆ ನಾಟಕದ ಲೆಕ್ಕನೇ ಪೂರ ನಾಟಕಗಳು ತುಪ್ಪ ಬಟ್ ಪೂರ ನಾಟಕದ ಲೆಕ್ಕ ನಾಟಕ ಅಂದೆ ಬಟ್ ಒಂದೊಂದು ಫ್ಲೋ ಚೇಂಜ್ ಮಾಡಿದೇರೆ ಖಂಡಿತ ಜನಗಳಿಗೆ ಟಚ್ ಆಪುಂಡು ಜನಕುಲು ಕಾಪು ರಂಗತರಂಗದ ವೇದ ವಿಕ್ರಮನ ಪ್ರತಿವರಿಲ ಇಲ್ಲಗ ಲೆಪ್ಪುವೇರು ಊರಿಗೂ ಲೆಪ್ಪುವೇರು ಆಗ್ಲಿನ ಅಕ್ಲ ಕಥೆನ ಕೇನು ನಿರೀಕ್ಷೆ ಉಂಡು ಆ ನಿರೀಕ್ಷೆ ಖಂಡಿತ ಯಶಸ್ವಿ ಆವಡು ಆಲ್ ದ ಬೆಸ್ಟ್ ವಿಕ್ರಮ್ ವೇದ ಅವು ಪುದರ್ಕೇನಗನೆ ಒಂಜಿ ಮನಸ್ಸಿಗೆ ಒಂಜಿ ದಾದ ಉಪ್ಪು ಪನ್ಪಿನ ಒಂಜಿ ಕ್ಯೂರಿಯಾಸಿಟಿ ಇತ್ತಂದು ಬಟ್ ಎಂಚ ಪಂಡ ಒಂಜಿ ಜನಕ್ಲೆಗ್ ಇತ್ತದ ಒಂಜಿ ಜನ್ರೇಷನ್ ಪಂಡ ಪ್ರತಿಯೊಂಜಿ ವಿಷಯಡ್ಲ ಅನುಮಾನ ಪನ್ಪಿನ ಅವು ಬೊಕ್ಕ ಆಪಿನ ಡೈವರ್ಸ್ ಪಂಡ ಐತೆ ಮದ್ಮೆ ಅದು ರಿಸೆಪ್ಷನ್ ದಿನದಿಯೋಡು ತುಂಬ ಡೈವರ್ಸ್ ಆದು ಅಂಡ ಇಂಚಿನ ಈ ನಾಟಕದ ಮುಖಾಂತರ ಪಂಡ ದುಂಬು ಎನ್ನ ಒಂಜಿ ಅಭಿಪ್ರಾಯ ಪ್ರಕಾರ ದುಂಬು ಒಂಜಿ ಪಿಕ್ಚರ್ ಬತ್ತಂಡ ಐಟ್ ಒಂಜಿ ಜನಕ್ಲೆಗ್ ಮಸ್ತ್ ಸಂದೇಶ ಬೊಕ್ಕ ಜನಕಲ್ನ ಮೈಂಡ್ ಸೆಟ್ ಚೇಂಜ್ ಮಲ್ಪನಂಚಿನ ಪಿಕ್ಚರ್ ಬರ್ತದೆ ಅಂಚ ಈ ಕಾಪು ರಂಗತರಂಗ ತಂಡದಕಲು ಈ ವಿಕ್ರಮ್ ವೇದ ಪನ್ಪಿನ ಒಂಜಿ ನಾಟಕೋಡು ಜನ್ರೇಷನ್ ಅನುಮಾನ ಬರ್ತದೆ ಈ ಡೈವರ್ಸ್ ಆಪಿನೇನು ಈ ಜನಕಲ ಮನಸ್ಸು ಬದಲಾವಣೆ ಆಪಿನ ಒಂಜಿ ಅಂಚಿನ ಒಂಜಿ ನಾಟಕ ಗೆದ್ದರು ಭಾರಿ ಖುಷಿ ಆಂಡ್ ಮುಖ ಕಾಮಿಡಿ ಅಂತೂ ಪಂಡ್ರೆ ಗೆಜ್ಜಿ ಅಲ್ಟಿಮೇಟ್ ಅವು ದಾಲ ಬಂಜಾರ ತೆಲಿಕೇನಿ ಅವು ಪಂಡ ಫುಲ್ ಪೈಸಾ ವಸೂಲಿ ಕಲಾ ಮಾತೆಲ್ಲ ಈ ಕಟ್ಟಿಲ್ ದಪ್ಪೆಲ್ಲ ಅವರಿಗೆ ಫುಲ್ ಒಲಿದಿರು ದೇಬನ್ನಗ ಒಂಜಿ ಸಮಾಜ ಇಂಚಿನ ನಡಪುಂಡು ಅವೇನು ದಿಟ್ಟಾದು ನಮ್ಮ ಎದುರಿಗೆ ತೊಯ್ಪಾದ ಕೊರಿಯರು ಒಂಜಿ ಈತೆಲ್ಲಿ ವಿಷಯ ಏತು ಮಲ್ಲ ಆಪುಂಡು ಡೈವರ್ಸ್ ದಾಯಗ ಆಪುಂಡು ದಾಯಗ ಇಂಚ ದೂರ ಆಪುಂಡು ಒಂಜಿ ಸಂಬಂಧ ರಡ್ಡು ಮಲ್ಪುನ
ಕಥೆನೇ ಮಲ್ತು ಕೊಡ್ತೇವೆ ಅಂಚೆಲ್ಲ ಭಾರಿ ಶೋಕದ ನಾಟಕ ಮಾತೆರ್ಲ ಬತ್ತ ತೋಡೈನ ನಾಟಕ ಒಂದು ಸಾಂಸಾರಿಕ ನಾಟಕ ಪೊರ್ಲತ್ತ ನನ್ನ ಇತ್ತದ ಸಮಾಜಕ್ಕೆ ಬೋಡಾಯ ನಾವು ಅದೇ ಪಂಡ ದುಂಬು ನಮ್ಮ ಅಪ್ಪ ಅಮ್ಮಗೆ ಅಂಡ ಅಡ್ಜಸ್ಟ್ಮೆಂಟ್ ಆವಂದಿತ್ತಾರೆ ಇತ್ತ ಪೊರ್ತಿ ಏತ್ ಇಂಪಾರ್ಟೆಂಟ್ ಪಂಡ ನೆಟ್ಟೊಂಜಿ ತೂವಲಿ ಐನೊಂಜಿ ಇತ್ತದ ಸಮಾಜಕ್ಕೆ ಒಂದು ತೂಪದ ಕೊಡ್ತೇವೆ ಪೊರ್ಲಾತನ ಭಾರಿ ಶೋಕದ ಒಂಜಿ ನಾಟಕ ಕುಟುಂಬದ ಒಮ್ಮೆತ ಕುಲ್ದು ತೂವಡು ಕಣ್ಣನೆ ಬಿಡೋದು ಕುಲ್ ತೂಬಿನ ಅಂಚಿದ ನಾಟಕ ಭಾರಿ ಶೋಕ ಫೋನುಡು ಎಂಚ ಡಿವೈಡ್ ಆಪುಂಡು ಒಂಜಿ ಫ್ಯಾಮಿಲಿದ ಪಂಡ ಅವು ಸ್ಟೋರಿ ಅವು ಪೂರ ಜನ ತೂವಡು ಪಂಡ ಒಂಜಿ ಸತ್ಯ ಪನ್ಪೆ ಯಾನೆ ಯಾಪಲ ಬುಲ್ಪುಜಿ ಇನ್ನು 3 ಸಲ ಬುಲ್ತೆ ದುಃಖವತ್ತನು ಪಂಡ ಒಂಜಿ ಒಂಜಿ ಮನಮೀಡು ಅಂಚ ಕರೆಕ್ಟ್ ಥ್ಯಾಂಕ್ ಯು ವಿಶೇಷ ಪಂಡ ಒಂಜಿ ಅಲಪೇರು ಬಂಡಿರತ್ತ ಮೊಬೈಲ್ ಬೊಕ್ಕ ಏನ ಗಂಜಿಗೆ ಉಪ್ಪು ಪಂಡ ಎಂಚ ಅಂಚನೆ ಕಣ್ಣನೆ ಬಿಡಿದ್ರಿ ಒಂಜೇ ನಿಮಿಷ ತಲ ಒಂದೂವರೆ ಬಲ್ಲಿ ಆತು ಶೋಕದ ನಾಟಕ ಭಾರಿ ಖುಷಿಯಾನ್ ಸೂಪರ್ ಸ್ಪೆಷಲ್ ಪಂಡ ಒಂಜಿ ಸೊಸೈಟಿಗೆ ಒಂಜಿ ಎಡ್ಡೆ ಮೆಸೇಜ್ ಇತ್ತು ಅಂಚ ಮಸ್ತ್ ಇಷ್ಟ ಲೈಕ್ ಆತನು ಸೂಪರ್ ಫ್ಯಾಮಿಲಿ ನಾಟಕ ಎಡ್ಡೆ ಜನಕರಿಗೆ ಖುಷಿ ಆತನು ರಂಗತರಂಗದಾಗಲಿಗೆ ಮಾತಗಲಿ ಅಭಿನಂದನೆ ನಾಟಕದ ಆ್ಯಕ್ಟಿಂಗ್ ದಾಖಲೆಲ್ಲ ಭಾರಿ ಪೊರ್ಲು ಮಲ್ದಿರು ಭಾರಿ ಜನ ಮೆಚ್ಚುಗೆ ಪಡೆಯುವಂಚ ನಾಟಕ ಖಂಡಿತ ಯಶಸ್ವಿ ಆಪುಂಡು ಲೈಕ್ ಆತನು ಭಾರಿ ಶೋಕ ಆತನು ಫ್ಯಾಮಿಲಿ ಕುಲ್ದು ತೂವಲಿ ಭಾರಿ ಲೈಕ್ ಆತನು ಮಾತು ಎಡ್ಡೆ ಆತನು ಒಂಜಿ ಲಾಸ್ಟ್ ಒಂಜಿ ಐತ ಸ್ಟೋರಿ ಎಡ್ಡೆ ಇತ್ತು ನಾಟಕ ಸೂಪರ್ ಸಮಾಜಕ್ಕೆ ಒಂದು ಎಡ್ಡೆ ಮೆಸೇಜ್ ಉಂಟು ಥ್ಯಾಂಕ್ ಯು ರೆಕಮೆಂಡ್ ಮನ್ಪುರ ಎಸ್ 100%. ಭಾರಿ ಶೋಕದ ನಾಟಕ ಭಾರಿ ಸೋಕಾತನು ಖುಷಿ ಸೂಪರ್ ಕತೆ ಕಾಮಿಡಿ ಭಾಳ ಇಟ್ಟಿತ್ತು ಲಾಸ್ಟ್ ಬುಲ್ಪುನ ಸೀನ್ ಥ್ಯಾಂಕ್ ಯು ಸೂಪರ್ ಅದು ಸೂಪರ್ ಸ್ಪೆಷಲ್ ಖುಷಿ ಆಯ್ತು ನಾಟಕ ಸಾಮಿಲ್ ತೂಪುಣಂಚಿನ ನಾಟಕ ಭಾರಿ ಖುಷಿ ಆತನು ಎಡ್ಡೆ ಅದು ಸ್ಟೋರಿ ಬರ್ಲೈಕ್ ಸೂಪರ್ ಆತನು ಸೂಪರ್ ವಿಶೇಷತೆ ಸೂಪರ್ ಲೇಡಿ ಕಾಮಿಡಿ ಎಡ್ಡೆ ಮಾಡ್ತಾರೆ ಎಡ್ಡೆ ಸ್ಟೋರಿ ಲೈಕ್ ನಾಟಕ ಎಡ್ಡೆ ಲೈಕ್ ಆಲ್ ದ ಬೆಸ್ಟ್ ಲೈಕ್ ಇರ್ತಾನೆ ತೂಪಿದಾನೆ ಸ್ಟೋರಿ ಎಡ್ಡೆ ಲೈಕ್ ಅದು ಎಡ್ಡೆ ಆಯ್ತು ಎಡ್ಡೆ ನಾಟಕ ಎಡ್ಡೆ ಸೂಪರ್ ಸ್ಪೆಷಲ್ ರಂಗತರಂಗ ಏತು ಎಪಾರ್ಟ್ ಪಾರ್ಟ್ ಮಲ್ಪೇರು ಅಂತ ಗೊತ್ತುಂಡು ಅಂಚ ದಕ್ಕಲು ಮಲ್ದಿರು ಲೈಕ್ ಮಾಡ್ತಾರೆ ಸೆಟ್ಟಿಂಗ್ ಲೈಕ್ ಆತನು ಸ್ಟೋರಿ ಲೈಕ್ ಉಂಡು ಆ್ಯಕ್ಟಿಂಗ್ ಲೈಕ್ ಆತನು ಕಾಮಿಡಿ ಲೈಕ್ ಮಲ್ದಿರು ಸೂಪರ್ ಅದು ಭಾರಿ ಎಡ್ಡೆ ನಾಟಕ ಭಾರಿ ಸೂಪರ್ ಇತ್ತು ನಾಟಕ ಮುಂದೆ ಎಂಚ ನಡಪುಂಡು ನಮ್ಮ ಜನರೇಷನ್ ಆಯ್ತು ಒಂಜಿ ಕರೆಕ್ಟ್ ಮಲ್ತದೊಂದು ಕೊಡ್ತಾರೆ ಪೂರ ಆ್ಯಕ್ಟರ್ನಗಳು ಸೂಪರ್ ಮಲ್ದೇರು ಬೊಂಬಾಟ್ ಎಡ್ಡೆ ತೂವಲಿ ಓಡಾರ ಶೋಕಿತ್ತು ಎಡ್ಡೆ ಅಸ್ಲಾಯ್ಕ ಅದು ಎಡ್ಡೆ ನಾಟಕ ಒಂದು ಸೂಪರ್ ಹಿಟ್ ಆಪುಂಡು ಹೇಗೆ ಸರ್ ಅಂಚಿನ ದಾದೊಂಡು ಎಡ್ಡೆ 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 ಪೂರ ವಿಷಯ ಎಲ್ಲ ಪಾತ್ರಜ್ಜೆ ಪೂರ ಆ್ಯಕ್ಟರ್ನಗಳು ಎಡ್ಡೆ ಎಡ್ಡೆ ಭಾರಿ ಲೈಕ್ ಆಯ್ತು ಅವು ಲಾಸ್ಟ್ ಸೀನ್ ಬೊಕ ಒಂದು ಎಂಚ ಫಸ್ಟ್ಗೆ ಕಾಮಿಡಿ ಪೂರ ಅಲ್ಟಿಮೇಟ್ ಇತ್ತೇನೆ ಸೂಪರ್ ಸ್ಟೋರಿ ಸರ್ ಸ್ಪೆಷಲ್ ತೂಪಿನ ಸ್ಟೋರಿ ಒಂಜಿಲ್ಲದ ಸ್ಟೋರಿ ದಿಲೀಪ್ ಕುಮಾರ್ನ ಟ್ರಾಜಿಡಿ ಇದ್ದೀರಿ ಹ್ಯಾಪಿ ಎಂಡಿಂಗ್ ಇದೆ ಸ್ಯಾಡ್ ಎಂಡಿಂಗ್ ಎಡ್ಡೆ ಇತ್ತೇನೆ ನೈಸ್ ಭಾರಿ ಪೊರ್ಲಾಂಡ್ ಶರತ್ ಡೈರೆಕ್ಷನ್ ಭಾರಿ ಪೊರ್ಲಾಂಡ್ ಬರ್ಲಾತ ಭಾರಿ ಶೋಕದ ನಾಟಕ ಶೋಕದ ನಾಟಕ ಸೂಪರ್ ಆತನು ಎಡ್ಡೆ ಸ್ಟೋರಿ ಕೊಡ್ತೀರಿ ಎಡ್ಡೆ ಆಯ್ತು ಸೂಪರ್ ಎಡ್ಡೆ ನಾಟಕ ಭಾರಿ ಎಡ್ಡೆ ಆತನು ಭಾರಿ ಶೋಕ ಎಡ್ಡೆ ಆತನು ಎಡ್ಡೆ ನಾಟಕ ಭಾರಿ ಬರ್ಲದ ನಾಟಕ ಭಾರಿ ಸೂಪರ್ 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 ಸರ್ ಎಡ್ಡೆ ಇತ್ತನು ಡಿಫ್ರೆಂಟ್ ಮೂವಿ ತು ಇಲ್ಲ ಕಾಂಡ್ ಭಾರಿ ಲೈಕ್ ಅಂಡ್ ನಂಬರ್ ಒನ್ ಟಾಪ್ ಲೈಕ್ ಅಂಡ್ ಸೂಪರ್ ಆತು ಸೂಪರ್ ವಿಶೇಷತೆ ಲೈಕ್ ಸೂಪರ್ ಸೂಪರ್ ವಿಶೇಷತೆ ವಿಶೇಷ ಜೋಕು ಕಾಮಿಡಿ ಲೈಕ್ ಅದ ನೆಟ್ ಫರ್ಲಾಟ ಹಾಂ ಸೂಪರ್ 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 ನಾಟಕ ಒಂದು ದಿನ ಬಲಿಪಾಡು ಅಂಚಿನ ದಾದೊಂಡು ಐಟ್ ಸ್ಟೋರಿ ಕಾಮಿಡಿ ಪೂರ ಫುಲ್ ಪ್ಯಾಕೇಜ್ ಸೂಪರ್ 100 ಡೇಸ್ ಪಕ್ಕ ಸರ್ ಲೈಕ್ ಉಂಡು ಎಡ್ಡೆ ಸಮಾಜ ಒಂಜಿ ಕೊರ್ಪಿನ ಒಂಜಿ ಮಾರಲ್ ಈ ನಾಟಕ ಉಂಡು ಮಸ್ತ್ ಖುಷಿ ಆಂಡ್ ಡೈರೆಕ್ಷನ್ ಅವಾರ್ಡ್ ಮ್ಯೂಸಿಕ್ ಅವಾರ್ಡ್ ಸೂಪರ್ ಆ್ಯಕ್ಟಿಂಗ್ ಓಕೆ ಪೂರಲ್ಲ ಓಕೆ ಸಕ್ಸಸ್ ಅವಾರ್ಡ್ ನನ್ನತ್ತು ಎಡ್ಡೆ ಬರು ನಲ್ಲ ಎಡ್ಡೆ ಓಕೆ ಒಂದು ಫಸ್ಟ್ ಪ್ರಯೋಗ ಆಗುತ್ತೆ ಅಂಚ ಅದು ಓಕೆ ನೋ ಪ್ರಾಬ್ಲಮ್ ಓಕೆ ಖುಷಿ ಆಂಡ್ ಮಸ್ತ್ ಕಾಮಿಡಿ ಮತ್ತು ಎಡ್ಡೆ ಉಂಡು ಪಂಚಿಂಗ್ ಡೈಲಾಗ್ ಮತ್ತು ಎಡ್ಡೆ ಎತ್ತೇನೆ ಮಸ್ತ್ ಖುಷಿ ಆಂಡ್ ಸ್ಟೋರಿಲಿ ಎಡ್ಡೆ ಎತ್ತೇನೆ ಮಸ್ತ್ ಖುಷಿ ತೂಪಿನ ಲಕ್ಕ ಮಸ್ತ್ ಕಾಮಿಡಿ ಉಂಟು